ಮಧ್ಯಾಹ್ನದ ದೇವಸ್ಥಾನಕ್ಕೆ ಹೋದಿತ್ತ ಬಯ್ಯರ್ಲವರ ಪೂರ್ಣ ಪಿದಾಡ್ನ ದಯ ಪಂಡ ಎಲ್ಲರದು ಕಂಗೆ ಪೋರ ಹಾಕೊಂಡಿಜ್ಜ ಗೊತ್ತಿಜ್ಜಿ ಅದಕ್ಕೆ ಮಂದಿ ಬಯ್ಯರ್ಲ ಪೋಯಿ ಪಂಡು ರಂಗ ಪೂಜೆ ತುಳುವಾರ ರಂಗ ಪೂಜೆ ಪುರ ಉಂಡತ್ತಂಚ ಈಗ ಭಜನೆ ಉಂಡು ಅಂಚ ಪಿದಾಡ್ನ ಕೈ ಸೀರೆ ತುತ್ತಿತ್ತೆ ಬಂದಾಗ ಮಾತ್ರ ಅಂತೆ ಲೇಟ್ ಆಗಿ ಕತ್ತಲೆ ಹಾಕಿ ಒಂದು 8:30 ಗಂಟೆ ಹಾಕೊಂಡ ಬಂದಾಗ ಓಲು ರಡ್ಡು ನಾವಿಲ್ಲಿ ಕುಂತ ಹೊರಟು ಕಿತ್ತ ಗೊತ್ತಾಯಿ ನೋಡು ಬರ್ಸಾರ್ಕ ನಂದಾಜಿಂಡುಂಡು ಅದು ಪೂನವನ್ನು ಒತ್ತಮ್ಮ ಮೋಡ ಇಂಚಿಂಚ ಒತ್ತೀನಿ ಪೋಯಮ್ಮ ಏ ಆಯ್ತು ಯಾರು ಪನ್ನೆ ಕೇಳು ಜಿಂದು ಎಂಕುಲು ದೇವಸ್ಥಾನ ಅಂದಡಿ ಭತ್ತ ಲೈಟಿಂಗ್ಸ್ ಕಾರ್ಡ್ ಬಾರಿ ನೋಡಿನ ದೇವಸ್ಥಾನ ಉಂಟುಲೆಯ ಏ ಅಪ್ಪು ಬರ್ಸಾಗ ಕನಕಮಾಲೆ ಸಮರ್ಪಣೆ ಐದೊಂದು ಹೋಮವಾದದ್ದು ಆಮುಖೇನ ಶ್ರೀ ಮಾಮಯ್ಯದೇವಿಗೆ ಕನಕಮಾಲೆ ದೇವಸ್ಥಾನ ಪಿದಾಯದಿಂಚ ಲೈಟಿಂಗ್ಸ್
ಬಾರಿ ಪೊರ್ಲು ತೋಜೊಂದುಂಟು ಉಂಟು ಉಂಟು ಬಾರಿ ಪೊರ್ಲು ತೋಜೊಂದುಂಟು ಗಂಟೆ ಒರಂಬರೆ ಅಂಡು ವನಸ್ ಪೂರ ಆಂಡು ದೇವಸ್ಥಾನ ವನಸ್ ಅದು ಪಿದಾಡಿಯ ಒಂದು ಶಾಕ್ ಹಾಕಿದ್ರು ಮಾರೆ ಕಡ್ಲ ಉಂಟು ಉಂಟು ಕೊರಪೆ ಉಂಟು ನೀ ಬರ್ಪು ಜನ ಅಂದು ನಾ ಕೊಡು